ಹೆಲೋ ಫ್ರೆಂಡ್ಸ್, ಯಾನು ಚಂದ್ರಿಕಾ ಶೆಟ್ಟಿ ಅನ್ನಪೂರ್ಣೆ ಕಿಚನ್ಗೆ ನಿಕ್ಲೆನ್ ಪೂರ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಮ್ಮ ಮೂಲು ನೀರುಳ್ಳಿ ಸಾರು ಓಮ ಪಾಡ್ದು ಎಂಚ ಮಲ್ಪುನೊಂದು ತೂಕ ಎಂಕೊರ್ತಿ ರಿಕ್ವೆಸ್ಟ್ ಮಲ್ತಿತ್ತೆರು ಒಂದೇನು ವರ ಈ ರೆಸಿಪಿನ ವರ ಮಲ್ತು ಪಾಡ್ಲೆಂದು ಅಂಚ ಇನಿ ಮಲ್ತೊಂದುಲ್ಲೆ. ಇತ್ತೆ ಒಂಜಿ ಪ್ಯಾನ್ಗೆ ನಮ್ಮ ಫಸ್ಟ್ ತುಲೆ ಯಾಮೂಲು ತಾರದೆಣ್ಣೆ ಯೂಸ್ ಮಲ್ತೆ. ಒಂಜಿ 2 ಸ್ಪೂನ್ ತಾರದೆಣ್ಣೆ ಪಾಡಿಯ ಎಳ್ಳೆ ಸ್ಪೂನುಡು ಐಕ್ ಮುಂಚಿ ಕೆಂಪು ಮುಂಚಿ ಉಂದೆನಿತೆ ನಮ್ಮ ಇಂಚ ಫ್ರೈ ಮಲ್ಪೊಡು. ತುಲೆ ಒಂದು ಫ್ರೈ ಆಯ್ ಬೊಕ್ಕ ನಮ್ಮ ನೆಕ್ಸ್ಟ್ ಒಂದು ಮೀಡಿಯಮ್ ಫ್ಲೇಮ್ಡ್ ಇದು ನಮ್ಮ ಫ್ರೈ ಮಲ್ಪಕ್ಕೆ ಇಜಿನ ಕರಂಚುಂಡು. ಇತ್ತೆ ಮೂಲ್ತುಲೆ ಎಳ್ಳೆ ಸ್ಪೂನುಡು ಎಡ್ಡೆ ಮುಂಚಿ ಬೊಕ್ಕೊಂಜಿ ಅವೇ ಸ್ಪೂನುಡು ಒಂಜಿ ಸ್ಪೂನು ಸಾಸಿವೆ ಪಾಡ್ದು ಫ್ರೈ ಮಲ್ತೊಂದುಲ್ಲೆ. ತುಲೆ ಸಾಸಿವೆ ಪಟ ಪಟ ಅಂದು ಪಡವರೆ ಸ್ಟಾರ್ಟ್ ಆಂಡ್ ಇತ್ತೆ ನಮ್ಮ ನೆಕ್ಸ್ಟ್ ನೆಕ್ ಮೆತ್ತೆ ಚೂರು ಒಂಜಿ 1/4 ಸ್ಪೂನ್ ದಾತ್ ಮೆತ್ತೆ ಅವಿಡ್ ಬುಕ್ಕ ನಮ್ಮ ನೆಕ್ ಜೀರಿಗೆ ಒಂಜಿ 2 ಸ್ಪೂನ್ ದಾತ್ ಇನ್ನು ಸೇಮ್ ಸ್ಪೂನುಡು ಅಳತೆ ಪನ್ನೊಂದುಲ್ಲೆ. ಅವಿನ್ಲತೆ ಚೂರು ನಮ್ಮ ಪಾಡ್ದು ಚೂರು ಫ್ರೈ ಮಲ್ಪುಗ ಇತೆಯನ್ನು ಗ್ಯಾಸ್ ಲೋ ಫ್ಲೇಮ್ ದಿಯೆ ತವ ಬೆಚ್ಚ ಉಂಡು. ಅವಿಡ್ ಬುಕ್ಕ ನಮ್ಮ ನೆಕ್ ಓಮತುಲೆ ಒಂಜಿ ಅರ್ಧರ್ಧ 3/4 ಸ್ಪೂನು ಎಳ್ಳೆ ಸ್ಪೂನ್ ದೆತೊಂದು ನಾನು ಬೊಕ್ಕ ಅವೇಡ್ ಬೊಕ್ಕ ಒಂಜಿ ಎಳ್ಳೆ ಕಪ್ಪು ದಾತ್ ಕೊತ್ತಂಬರಿ ಈತ್ ಪಾಡ್ದು ಒಂದಿನ ಶೋಕು ಫ್ರೈ ಮಲ್ಪುಡು. ಒಂದಿನ ಲೋ ಫ್ಲೇಮ್ಡ್ ನಮ್ಮ ಫ್ರೈ ಮಲ್ಪುಗ ಇತ್ತೆ ಒಂಜಿ ಎಳ್ಳೆ ಪೀಸ್ ಚಕ್ಕೆ ಪಾಡೊಂದುಲ್ಲೆ ಒಂದು ಬೋಡಣ್ಣ ಪಾಡೊಲಿ ಬೊಡ್ಚಿಂಡ ಬೊಡ್ಚಿ ಇನ್ನೇನಿತ್ತೆ ನಮ್ಮ ಶೋಕು ಫ್ರೈ ಮಲ್ಪುಗ. ಇತ್ತೆ ಒಂದೇನು ಅರಪ್ಪರೆ ಬುಡ್ಕ ಗ್ಯಾಸ್ ಬಂದ್ ಮಲ್ತೆ ಒಂದು ಕಂಪ್ಲೀಟ್ ಚಪ್ಪೆ ಆವಡ್ ಸೈಡ್ ದೀಕ ತುಲೆ ಇತ್ತೆ ಒಂದು ಚೌಲಿ ಆಡ್ ನೆಕ್ಕಿತೆನ ಒಂಜಿ ಆಜರಿ ಬೆಳ್ಳುಳ್ಳಿ ಬೊಕ್ಕೊಂಜಿ ಎಳ್ಳೆ ಲಿಂಬು ದಾತ್ ಮಲ್ಲ ಪುಳಿ ಪಾಡಿಯ ಬೊಕ್ಕ ಇತ್ತೆ ನೆಕ್ಸ್ಟ್ ನೆಕ್ ತಾರೈ ಪೆರಿದಿತ್ತೆ ಅವು ತಾರೈ ಒಂಜಿ ವಾಟಿ ಅವು ಆ ತಾರೈ ದೆತ್ತೊಂದೆ ಇತ್ತೆ ಒಂದೇನು ಪೂರ ನಮ್ಮ ಐಕ್ ಪಾಡ್ದು ಸಣ್ಣ ಕಡೆದು ಬತ್ತರ್ಕ. ಫ್ರೆಂಡ್ಸ್ ಒಂದು ಬಾರಿ ಶೋಕ್ ಆಪುಂಡು ಜ್ವರ ಇತ್ತಂಡ ಇಂಚ ಒಂಜಿ ಮಲ್ತದ ಕಶ್ಪು ತಿಂಡಲ ಭಾರಿ ಶೋಕ್ ಆಪುಂಡು ಅತನ ಇಂಚನೆ ಉನಿಯರೆಲ್ಲ ಭಾರಿ ಲ್ಯಾಕ್ ಆಪುಂಡು. ತುಲೆ ಇತ್ತೆ ಒಂದೇನು ನೀರು ಪಾಡ್ದು ಸಣ್ಣ ಕಡೆದು ಕೊಣಪ್ಪೆ ತುಲೆ ಇತ್ತೆ ಒಂದು ಸಣ್ಣ ಕಡೆದು ಕೊಣತ್ತೆ ಇತ್ತೆ ನಮ್ಮೊಂಜಿ ಬಿಸಲೆ ಪಾಡ್ದು ಕೊದ್ದರೆ ದೀಕ ಇದೊಂದು ಬಿಸಲೆ ಪಾಡಿಯ ಅವೇ ಮಿಕ್ಸಿ ಜಾರ್ ಒಂಚೂರು ತೊರಲ್ತದ ನೀರು ಪಾಡ್ವೆ ಬೊಕ್ಕ ನಮಕ್ ಏತ್ ದಪ್ಪ ಬೋಡ ಆತ ದಪ್ಪ ಅದನ್ನು ಮಲ್ತೊಂಡಾಂಡ್ ತುಲೆ ಒಂದು ದಪ್ಪ ಉಂಡು ಈತ್ ದಪ್ಪ ಬುಡ್ಚಿ ನಮ್ಮ ಕೊಡೊಂತೆ ನೀರು ಪಾಡ್ದು ಒಂತೆ ತೆಲ್ಪ್ ಮಲ್ಪುಗ ನೆನಿತ ಒಂತೆ ನೀರು ಪಾಡ್ದು ತೆಲ್ಪ್ ಮಲ್ತೊಂಡ ನಿಕ್ಲಿ ಏತ ತೆಲ್ಪೋಡ ಆ ತೆಲ್ಪ್ ಮಲ್ತೊನ್ಲೆ ಇತ್ತೆ ಉಪ್ಪು ಪಾಡೊಂದುಲ್ಲೆ ಮುಲ್ಪ ಒಂಜಿ 2 ಸ್ಪೂನ್ ದಾತ್ ಬೊಕ್ಕ ಬೋಡಂಡ ತೂದು ಪಾಡೊನ್ಗ ಚೂರು ಮಂಜಲ್ದ ಪುಡಿ ಈತ್ ಪಾಡ್ದ ಶೋಕು ಮಿಕ್ಸ್ ಮಲ್ಪುಗ ಇತ್ತೆ ಒಂಜಿ ಟೊಮೆಟೊ ಅವಿಡ್ ಬೊಕ್ಕ ನೆಕ್ ಮೇಯ್ನ್ ನೀರುಳ್ಳಿ ಸಾರತ ಒಂದು ರೆಡ್ ಮಲ್ಲ ನೀರುಳ್ಳಿ ತುಲೆ ಇಂಚ ಸಪೂರ ತೆಳು ಕಟ್ ಮಲ್ತೀವೊಂದೆ ಇಂಚ ಸಪೂರ ಕಟ್ ಮಲ್ತೀವೊಂಡು ಉದ್ದುದ್ದ ಇತ್ತೆ ಒಂದೇ ನಮ್ಮ ನೆಕ್ಸ್ಟ್ ನೆಕ್ ಪಾಡ್ದು ಶೋಕು ಬೆರವುಗ ತುಲೆ ಒಂದೇನು ಶೋಕು ಬೆರವಡು ಇತ್ತೆ ಒಂದೇನು ಗ್ಯಾಸಡ್ ಕೊದ್ಯರೆ ದೀಕ ನಮ್ಮ ನೆಕ್ ಎಣ್ಣೆದಂಶ ಮಸ್ತ್ ಕಮ್ಮಿ ಯೂಸ್ ಮಲ್ಪುನ ತುಳಿಯತ್ತೆ ಕೊದ್ದಿರ ಸ್ಟಾರ್ಟ್ ಆಂಡ್ ಎಣ್ಣೆದಂಶ ಕಮ್ಮಿ ಓಮದ ಪಲಾದ್ಯ ಮಲ್ಪುವೆರು ಪೆದ್ದೊಲ್ದಿಗ್ ಅಂಚನೆ ಒಂದು ಅವೊಂಚೂರು ಡಿಫ್ರೆಂಟ್ ಚೂರು ಚೇಂಜ್ ಉಂಡು. ಒಂದು ಬೇತೆ ನೀರುಳ್ಳಿ ಸಾರು ನನೊಂಜಿ ಟೈಪುಡ್ಲ ಮಲ್ಪುವೆರು ಓಮ ಇಜ್ಜಂದೆ ಎಂಕ್ ಮುಲು ಓಮ ಪಾಡ್ದು ನೀರುಳ್ಳಿ ಸಾರು ಮಲ್ಪರೆಗ್ ರಿಕ್ವೆಸ್ಟ್ ಮಲ್ತಿತ್ತೆರು ಅಂಚ ಯಾನ್ ಒಂದು ನೀರುಳ್ಳಿ ಸಾರು ಓಮ ಪಾಡ್ದು ಎಂಚ ಮಲ್ಪುನು ನಮ್ಮ ತುಳುನಾಡ್ ಪಂದ್ ತೋಜ್ಪಾವೊಂದುಲ್ಲ. ತುಲೆ ಇತ್ತೆ ಒಂದು ಶೋಕು ಕೊದ್ಯೊಡು ನೀರುಳ್ಳಿ ಕೊದ್ದಿದಾಯಿ ಬೊಕ್ಕ ನಮ್ಮ ಗ್ಯಾಸ್ ಬಂದ್ ಮಲ್ಪುಗ ತುಲೆ ಒಂದು ಲ್ಯಾಕ್ ಕೊದ್ಯೊಂದುಂಡು ಇತ್ತೆ ಯಾವು ಬಂದ್ ಮಲ್ಪುಗ ಫುಲ್ಲು ಮಸ್ತ್ ಶೋಕು ಕಮ್ಮೆನ ಬರೊಂದುಂಡು. ನಮ್ಮ ಒಂಜಿ ಓಮ ಪಾಡ್ದ ಬೊಕ್ಕ ಅವು ನೀರುಳ್ಳಿ ಭಾರಿ ಶೋಕು ಕಮ್ಮೆನ ಬರೊಂದುಂಡು. ಇತ್ತೆ ನಮ್ಮ ನೆಕ್ಕೊಂಜಿ ಒಗ್ಗರಣೆ ಮಲ್ಪುಗ ಒಗ್ಗರಣೆ ಪಾಂಡ ಬೊಕ್ಕಲ ಶೋಕು ಕಮ್ಮೆನ ಬರ್ಪುಂಡು. ಇತ್ತೆ ಮೂಲು ಯಾನೊಂಜಿ ತವ ಅವೇ ತವನ್ ದಿಯೆ ಗ್ಯಾಸ್ಡ್ ಐಕೊಂಜಿ 2 ಮೂಜಿ ಸ್ಪೂನು
ತಾರೆದೆಣ್ಣೆ ಅವು ಎಣ್ಣೆ ಬೆಚ್ಚಾಯಿ ಬೊಕ್ಕ ನಮ್ಮ ಸಾಸಿವೆ ಪಟಪಟ ಅಂದು ಪುಡಾಯಿ ಬೊಕ್ಕ ನಮ್ಮ ಒಂಜಿ ರೆಡ್ ಮುಂಚಿ ಕೆಂಪು ಮುಂಚಿನ ಪೊಲ್ತುದಿಯೋ ಒಂದೇ ಫಸ್ಟಿಗೆ ಅವೇನು ಸ್ಲೋ ಫ್ಲೇಮರ್ ದಿಯೆ ಇತ್ತೆ ಗ್ಯಾಸನ್ನು ಒಂದು ತುಲೆ ಮುಂಚಿದ ಸ್ಮೆಲ್ ಶೋಕು ಬಂದಾಗ ನಮ್ಮ ಅರ್ಧ ವಾಟಿದಾತು ಬೇರ್ ಸೊಪ್ಪು ಇದನ್ನ ಕೈಟ್ ಒಂಜಿ ಅರ್ಧ ಪುಂಡಿದಾತು ಬೇರ್ ಸೊಪ್ಪು ಪಾಡ್ದು ತುಲೆ ಒಗ್ಗರಣೆ ಒಂದು ಕಾಯಿಡು ಯಾವು ಇತ್ತೆ ಆ ಬಿಸಲೆಗೆ ಪಾಂಡ ನಮ್ಮ ನೀರುಳ್ಳಿ ಸಾರು ಓಮದೊಟ್ಟಿಗೆ ನೀರುಳ್ಳಿ ಸಾರು ರೆಡಿ ಆಂಡು ತುಲೆ ಇತ್ತೆ ಒಗ್ಗರಣೆ ಕೊಡ್ದು ರಪ್ಪ ಮುಚ್ಚೆ ಒಗ್ಗರಣೆ ಕೊಡ್ದು ನಮ್ಮ ಚೂರು ಮುಚ್ಚುಡು ಅದನ್ನು ನಮ್ಮ ಒಗ್ಗರಣೆದ ಸ್ಮೆಲ್ ಶೋಕ್ ಬರ್ಪುಂಡು ಕಚ್ಪೋಗು ತುಲೆ ಇತ್ತೆ ಒಂದು ಆಂಡ್ ರೆಡಿ ಆಂಡ್ ತೂನನಿ ಮಸ್ತ್ ಖುಷಿ ಆವೊಂದುಂಡು ತಿನ್ಕ ಪಂದ ಟೇಸ್ಟ್ ಮಲ್ಪೋಗ ಪಂದ್ ಆವೊಂದುಂಡು ಬೊಕ್ಕ ಕಮ್ಮೆನಂತೂ ಭಾರಿ ಶೋಕ್ ಬರ್ಪುಂಡು ಖಂಡಿತವರ ಟ್ರೈ ಮಲ್ಪಲೆ ನಿಕ್ಲೆಗ್ ನನ್ನ ಹೂವಾಂಡ ಯಾನ ರೆಸಿಪಿ ಮಲ್ತು ಪಾಡೋದು ಇತ್ತಂಡ ಪ್ಲೀಸ್ ಹೆಂಗೆ ಕಮೆಂಟ್ ಮಲ್ತು ಪನ್ಲೆ ಎಂಚಾತಂಡು ಈ ಎನ್ನ ವಿಡಿಯೋ ನಿಕ್ಲೆ ಇಷ್ಟ ಆಂಡಂದು ಎನ್ನಿವೆ ನನ್ನಲ ನಿಕ್ಲು ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಾಂಡ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಅಂಚನೆ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಕ್ಲೆ ಪೂರ ಶೇರ್ ಮಲ್ತದು ಎಂಕ್ ಸಪೋರ್ಟ್ ಮಲ್ಪಲೆ ಒಂಜಿ ಲೈಕ್ ಕೊರಿಯರೆ ಮರಪೊಡ್ಚಿ ಎಂಚಾತಂಡ ಪಂದು ಕಮೆಂಟ್ ಮಲ್ತು ಪನ್ಲೆ ನಿಕ್ಲೆ ಪೂರಕ್ಲೆಗ್ಲ ಈ ಎನ್ನ ವಿಡಿಯೋ ತುಯಿನೇಕ್ ಮಸ್ತ್ ಧನ್ಯವಾದ.